ಹಾಯ್ ಗೈಸ್ ಮತ್ತೆಲ್ಲ ಚಿಲ್ಲರ್ ಮತ್ತೆಲ್ಲ ಸೌಖ್ಯ ಏನಿದ್ರೆ ಅನ್ನ ಸೌಖ್ಯ ಸೊ ಮಸ್ತ್ ತಿನ್ನೋದು ಬುಕ್ ಏನು ಲಾಗ್ ಮಲ್ತೊಂದಿಲ್ಲ ಅಜ್ಜಿಲ್ಲರ್ದು ಏನು ಕೋಡೆ ಬತ್ನಾಕಿ ಕೋಡೆ ದೀಪಾವಳಿಗೆ ನೀ ಪಾಡ್ಯ ಸೊ 1 ಮಂತ್ ಬರ್ತಿತ್ತು 15 ದಿನ ಹಾಸ್ಪಿಟಲ್ಡು 15 ದಿನ ಅಜ್ಜಿಲ್ಲಡು ಸೊ ಇನಿ ಬತ್ತೆ ಇನ್ನೆತ್ತು ಕೋಡೆ ಬತ್ತೀನಿ ನಾನು ಸೊ ಲಾಗ್ ಎಲ್ಲ ಪಾಡೊಂದು ಇಚ್ಚಂಡು ಅಡೆ ಪೋಂಡ ಅಲ್ಪ ನೆಟ್ವರ್ಕ್ ಲೆಪ್ಪುಜಿ ಅದಕ್ಕೆ ಲಾಗ್ ಮಲ್ಪೆರಗ್ಲ ಆಪುಜಿಂಚ ಆಪುಜಿಂಟ ನರ್ವಸ್ ಆತುಂದತ್ತು ದನ್ನ ಇಂಕ ಒಮ್ಮದೆ ನೆನಪೆ ಆಪುಜಿ ಬೊಕ್ಕ ಚಿಕ್ಕಿಗೆ ಮತ್ತು ಹುಷಾರಿಜ್ಜಂಡು ಕೋಡೆಲಂಚನಿ ಸೊಂಟ ಬೇನೆ ಬೊಕ್ಕ ಜ್ವರ ಮತ್ತೆ ಇತ್ತು ಕೋಡೆ ಎಂಕಲು ಬನ್ನಗ ಜ್ವರ ಶುರು ಆದಿತ್ತಂದು ಸಂಚ ಬೊಕ್ಕ ಬತ್ತೇನೆ ಬೊಕ್ಕ ದೀಪಾವಳಿಗೆ ಜಂಡ ಎಂಚ ಬಂದ ಮರ ನಿಡ್ತು ಕಮ್ಮ ಹೋಗ್ಬೇಡ ಇರ್ಪಲ್ಲ ಅಂದು ಬರಡಲ್ಲಂದು ಸೊ ಅಂಚ ಚಿಕ್ಕಿ ಕೂಡ ನೈಟ್ ಕಾಲ್ ಅಂತಾನೆ ಪೂರ ಪುಂಡತಿ ಪೋತುಂದು ಸೊ ಅಂಚ ಹಿಂಗೆ ಅಲ್ತು ಬರ್ರೆಗ್ಲ ಮನಸ್ಸಿಜ್ಜಂಡು ಅಂಚ ಇಡೀಗೆ ಬರಂದು ಉಪಾಯ ಎಲ್ಲ ಇಜ್ಜಂಡು ಸೊ ಅಂಚ ಬರಡಂಡು ಇನಿ ಒಂಚೂರು ಎಂಕ್ಲೆ ಕೋಡೆದಾಲ ಸೆಲೆಬ್ರಿಟಿ ಮಂತುಜ ಇನಿ ದೀಪಾವಳಿ ಆಚರಣೆ ಮನ್ಪೊಡತಿ ಪಟಾಕಿ ಈ ಸರ್ತಿ ಪಟಾಕಿ ಇಜ್ಜಂದೆ ಕರೆ ಸರ್ತಿ ಕೊಂತ ನಾವು ಮಂಗೇರಿಗೆ ಒರಿಪದಿತ್ತೆ ಅನ್ನೆ ಈ ಸರ್ತಿ ಪೊಡಪುನ ಪಟಾಕಿ ಮತ್ತು ಈ ಸರ್ತಿ ದೆತಂಡ್ರಿಜ್ಜಿ ನಮ್ಮದು ಒಂಚೂರು ವಾಯು ಮಾಲಿನ್ಯ ಕಮ್ಮಿ ಅನ್ಪಕ ಬಂದು ಸೊ ಕೊಡರ ದೆತ ನೋಡು ನಿಂತೆ ಪಂಜಾರ್ದು ಬೊಕ ಬೊರ್ಚಿನಂಡು ಮುಂಚ ಬೊಕ ಅಮ್ಮಡ ಬನ್ನಗನಿಕೆ ಪಟಾಕಿ ಜಂದೆ ಪರ್ಬ ಆಪುಜ ನಂದಿರು ಸಂಚದು ಬೊರ್ಚಿ ಇತ್ತಿನ ಪಟಾಕಿಡೆ ಎಂಜಾಯ್ ಅನ್ಬೇಕು ಚಿಬಿಲ ಮತ್ತು ಪತ್ತದ್ದಿಕ ಬಂದು ಉಲ್ಲೆ ಅಂಚ ಮತ್ತೆ ಚಾ ಪರಡ ಆಯ್ತಿಕ್ಕಿಲ್ಲ ಕನತಿ ಅಮ್ಮ ಹತ್ತಿರ ಮಸ್ತ್ ದಿನ ಹಿಡಿದು ಅಮ್ಮ ಅಂತ ಒಂದುಲಾರು ಎಲ್ಲ ಲಾಗ್ ಮನ್ಪಂದು ಒಂಜಿ 2 ವಾರ ಅಂಡ ಅಂದೆ ಸೊ ಇಡಿವತ್ತೇನೋ ಒಂಚೂರು ದಾದನ ಮನ್ಪೊಡು ಅಂದ ಅಲ್ಲ ಇತ್ತನ ಲೇಜಿ ಪಂಡ ಒಂಜಿ ರಜೆಲ್ ಮಲ್ತೆ ಒಂಜಿತ್ತು 2-3 ದಿನ ರಜೆಲ್ಲ ಮಲ್ತೆ ಆಫೀಸಿಗೆ ಚಿಕ್ಕಿಗೆ ಮತ್ತು ಹುಷಾರಿಜ್ಜಂಡು ಬೊಕ್ಕ ಇಂಟರ್ವ್ಯೂಲ್ ಒಂಜಿ ಕ್ಯಾನ್ಸಲ್ ಮಲ್ತೆ ಜ್ವರ ಜೋರಿತ್ತಂದು ಚಿಕ್ಕಿಗೆ ಅಂಚೆ ಯಾಲ್ನ ಚಿಕ್ಕಿ ಹಾಸ್ಪಿಟಲ್ ಮತ್ತು ಹೋದಿತ್ತು ಸೊ ಪೋಡಿಗೆ ಆದಿತ್ತಲ್ಲ ಜ್ವರ ದಿನಕ್ಕೆ ಏರೊಂದೇ ಉಂಡು ಕಮ್ಮಿ ಒಂದಿಚ್ಚಂಡು ಒಂದು ಸರ್ತಿ ತರ ಮರ್ತದೈತೆ ಅಂತಲ್ಲ ಸಂಚ ರಜೆ ಮಲ್ಪೊಡ ಅನ್ಪಂಡ ಇಂಟರ್ವ್ಯೂ ಕ್ಯಾನ್ಸಲ್ ಮಲ್ಪೊಡಂಡು ಸಂಚ ಮತ್ತು ಕತೆ ಇನ್ನಿತುಕ ಏತು ಮತ್ತು ಕ್ಯಾಪ್ಚರ್ ಮನ್ಪೆರ ಹಾಕೊಂಡು ಅದು ಮತ್ತು ಕ್ಯಾಪ್ಚರ್ ಮಂತ ತುಚ್ಪವೆ ಸೊ ನಮ್ಮ ಅಲ್ಪ ರಕ್ತೇಶ್ವರಿ ಬುಕ್ಕ ಗುಳಿಗನ ಕಟ್ಟೆಂಡು ಸ್ವಲ್ಪ ತೋಟಡು ಸ್ವಲ್ಪ ಇನಿ ಒಂಚೂರು ಒಂದುಂಡು ಅದು ತಂಬಿಲ್ಲ ಮನ್ಪೆರ ತವು ಒಕ್ಕ ರಾತ್ರಿ ಬಜ್ಜಿಲು ಪಂತ ರಸಾಯನ ಅಂದು ಮತ್ತು ಪೇಟೆಗೆ ಹೊರ ಪಾಯರುಂಡು ಬರಿದೆಲ್ಲದೆಲ್ಲ ಎಲ್ಲ ಸೊ ಅವು ಪೂರ ಏನು ಕ್ಯಾಪ್ಚರ್ ಮನ್ಪೆ ಬೊಕ್ಕ ಐತೆ ಚಾ ಬರ್ಕ ಬೆಲೆ ಸೊ ಇನ್ನು ಚಾಗ ನಮಗೆ ಅಪ್ಪತಿಟ್ಟು ಅದೇ ಟ್ರೆಂಡ್ ಹೇಳ್ತಿದ್ದ ಬೇಯೋಂದುಂಡು ಹೇಗಾಯ್ಸೇನಾ ಬೇಲೆ ಮತ್ತು ಆಂಡು ಮುಗಲ್ಲುಂಡು ಬಡ್ಸಾರ ಪುಲೆಕೊಂಡು ಕುಂಟು ಮತ್ತು ಚಿಕ್ಕದು ಬಾರ್ದಾಂಡು ನಾನು ಒಂಚು ಮೀದು ಕಟ್ಟೆದಡಿ ಮತ್ತು ಪಾಯರುಂಡು ನೀ ತಂಬಿಲುಂಡದ ದೊಂಬಿತ್ತುನುಂಡದ ಏನು ಪ್ರತಿ ಸರ್ತಿ ತಂಬಿಲನಾಗಲ್ಲ ಇಂಕ ಬಿಪಿಲ್ ಹೋದ ಅದನ್ನು ಒಂದು ಜಾಬುಂಡು ಏನು ಇಲ್ಲಡ್ ಬತ್ತು ಕುಲ್ಲುದು ಬುಕ್ ಒಂಚೂರು ಬುಕ್ಕ ಕೊಡ್ತಾಯಿ ಹೋಗುನ ಕರಿ ವರ್ಷ ಅಕ್ಕ ಇತ್ತಲ್ಲ ದೀಪಾವಳಿಗೆ ಅಕ್ಕ ಮೆಗಿಬುರ ಮೆಗಿಯನ್ ಬರ್ರಂಡೆ ಮೆಗಿ ಸ್ಪೋರ್ಟ್ಸ್ ಉಂಡ ಒಂದೊಂದು ಒಂಡಿ ಪಂಡಾಕ್ಲೆ ಈ ವರ್ಷ ಪರ್ಬಜ್ಜಿ ಸೂತಗಕ್ಕೆ ಸೊ ಅಂಚ ಬುಕ್ಕ ಅಕ್ಕ ಪದ್ಮ್ಯಾದ ಗೊತ್ತಲ್ಲದ ಹಾಲಿನಿ ಕಾಲ್ ಅಂತದ್ದು ಬಲೆ ಅಂಡಲ್ಲ ಬುಕ್ಕ ನಮಕ್ಲ ಹಮ್ಮೆಲ್ಲ ಬರ್ಬೊಂಡದ ಸೊ ಅಂಚ ಅದು ಬರ್ಪುಜಿ ಬಂಡ ಮುರನ್ನ ಬುತ್ತವರಕ್ಕಿತ್ತನ ಇಕ್ಲ ಬಲ್ಲೆ ಬಂದಿತ್ತಿರು ಆಯ್ಕಲ್ಲ ಪೋಯ್ಜಿ ಅಂಚ ಕೋಟೆದು ಮರಣಿಯ ಅದನ್ನು ಬುತ್ತವರಕ್ಕಿತ್ತನ ಅಂಚ ಮತ್ತೆ ಪೋಯ್ಜಿ ಬುಕ್ಕ ಇದು ಎಲ್ಲ ಎತ್ತು ಎಲ್ಲನ ಎಲ್ಲ ಅಂಚೇತನ ಬರುವಲ್ಲ ಕಡೆಗೆ ಅಂಚೆ ಅವತ್ತು ಪೆರ ಬೀದಿ ಉಡ್ಡೆ ಬರುಂಡು ಯಾನು ಪೆರ ಒಂಚೂರ ರಜೆ ಆಗುಣ ಅಂದತ್ತಂದ್ರೆ ಏನು ರಜೆ ಜಾಸ್ತಿ ಅನ್ನ ಇಲ್ಲಡೆ ವಿನ್ಯಾರತ್ತಂದ್ರೆ ರಜೆ ಅನ್ಪನ ಬುಕ್ಕ ಇಂಥದತ್ತಾ ನಮ್ಮ ಎತ್ತಿನ ಇಪ್ಪಂದು ಗೊತ್ತುಜಿ ಇಪ್ಪನತ್ತು ಟೈಮು ಇತ್ತನಕ್ಲ ಒಟ್ಟು ಖುಷಿಟುಗಳೇ ಉಡು ಎಡ್ಡೆಂದು ಅವಡು ಹಿಂಗೆ ಜಗಳ ಅಂತ ಹಿಂಗೆ ಇಪ್ಪೆರ್ಲ ಇಷ್ಟು ಇಜ್ಜಿ ಸೊ ದೇಣ್ಣ ಯಾನ ಒಂಜೊಂಜಿ ಇನ್ಸಿಡೆಂಟ್ ತೂನಗುಂಡದ ಕೆಲವು ರೀಲ್ಸ್ಲು ಓಡು ಕೆಲವೊಂಜೊಂಜಿ ಇನ್ಸಿಡೆಂಟ್ಲ ಓಡು ಮಸ್ತ್ ಬೇಜಾರಾಗುಂಡು ಅಂಡ ನಮಕ್ ಒರಿಯರ್ದು ಹರ್ಟ್ ಆಪುಂಡು ಬುಕ್ಕ ನಮ್ಮರ್ದು ಒರಿಯಾಗ ಹರ್ಟ್ ಆಪುಂಡು ಅಂಡ ಏನು ದೂರ ಇಪ್ಪೆ ಒಬ್ಬುಂಡೆ ಏನು ಏರೆಲ್ಲ ನಂಚ ಕಳೆ ಒನ್ಯಾರು ಇಷ್ಟಪಡ್ಪುಜಿ ಎನ್ನಾಗ್ಲೇನು ಏನಾಗ್ಲೇನು ಅಂಚ ತುಕ ನನ್ನ ಫ್ರೆಶ್ ಆದ ಅಮ್ಮನಿಗೆ ಅಂದಿದ್ದೇರು ನಾನು ಯಾನ್ ಮೀದು ಬುಕ್ಕ ಫ್ರೆಶ್ ಆದ ಬುಕ್ಕ ಪೋದು ಅಲ್ಲಿ ಚೂರು ಮತ್ತು ಕ್ಯಾಪ್ಚರ್ ಮಂತ ನಿಕ್ಲೆ ತೊಯ್ತು ಬುಕ್ಕ ಅವರ ಪೇಟೆಗೆ ಮತ್ತು ಪಾಯರುಂಡು ಅಕ್ಕನ ಡ್ರೆಸ್ ಮದ್ಮೆದ ಡ್ರೆಸ್ ಬರಲ್ಲ ಲಾಂಡ್ರಿ ಕೊರರುಂಡು ಸೊ ಅಲ್ಲಿ 2-3 ಸರ್ತಿ ಬರ್ತಾರೆ ಮದ್ಮೆದು ಹಬ್ಬಗೆಲ್ಲ ಬಂದು ಇಂತೆ ಆತುಜಿ ಕೊಡ್ತುಜಿ ಹಿಂಗೆ ಈ ಸರ್ತಿ ಬನ್ನ ಹಿಂಗೆ ಸಾಮಾನ್ಯ ಪ್ರತಿ ಸರ್ತಿ ಬನ್ನಾಗಲ್ಲ ನಾನು ಒಂದಿತ್ತಲ್ಲ ಹಿಂಗೆ ಲಾಂಡ್ರಿಗೆ ಕೊಡ್ತುಜಿ ಸುಮಾರು ಡ್ರೆಸ್ ಉಂಡು ಇಂಚ ನಾಳೆನೇ ಉಂಡು ಎನ್ನ ಉಂಡು ಚಿಕ್ಕಿನಾಗ್ಲ ಉಂಡು ಡ್ರೈ ವಾಶಿದ ಮತ್ತು ಎಲ್ಲ ಗೈಸ್ ಫ್ರೆಶ್ ಅದು ರೆಡಿ ಆದ ಬಿದ್ದಾಡ್ದಾಂಡು ಅಮ್ಮ ಬೋತಿರು ಎಂತಿ ಪಾರ್ದಿತ್ತೆ ಬೋಂದಲ್ಲತ್ತೆ ಮೂಜಿ ತಿಕ್ಕಡುಂಡು ತಂಬಿಲ್ಲ
ಫಸ್ಟ್ ನಾಗನ ಕಟ್ಟೆ ಅಡ್ದಕ್ಕೆ ಮುಲ್ಪ ತೋಟಾಡು ಅದಕ್ಕೆ ಅಲ್ಪ ಗರಡಿ ಹಿಂಚಿಂಡು ಅಲ್ಪ ಹಾಂಡ ಹಾಂಡು ಹಾಂಡಿಯ ನೆತ್ತಿಯೇ ಮತ್ತೆ ಚಾನಲ್ ಇರ್ಕೊಂಡು ಬಬ್ಲಿಲಿ ಅಮ್ಮ ഹലോ ഗൈസ് ಇಂತಿಕ್ಕಡೆ ತಂಬಿಲ 15 ದನೆಗ್ಲ ಗೊತ್ತಾ ಭದ್ರಾಡೆ ಕಾಲು ಕರಿಂಡು 15 ಕಾಲಿಗೆ ಗೊತ್ತಾ ಭದ್ರಾಡೆ ಕಾಲಿಗೆ ಬತ್ತನ ಸಂಚ ಒಂತಿಕ್ಕದ ತಂಬಿಲಾಂಡು ನನ್ನ ಮಲ್ಪ ಅರುಂಡು ಏನು ಗಂಜಿ ಇಂಚ ಆತನಂತೂ ಇರತ್ತ ಸೊ ಗಂಜಿ ತೆಕ ಬೆಡ್ದು ಪೋಡು ಅಂಚಿತ್ತೆ ಮುಲ್ಪ ಪೂಜೆಗೆ ಅರೇಂಜ್ ಮಂತೊಂದುಲ್ಲೆರು ಪಂಡ ಪೂ ಮತ್ತು ದೀವೋಡು ಅದು ದೇವ್ರನ್ನ ಒಂದು ಮೂರ್ತಿ ಮತ್ತು ದಿಕ್ಕೊಡದ ಪೂಜೆ ರಾನಾಗ ಹೋಗ್ನ ಅಂಚ ಇತ್ತೆ ಪೋಡು ಒಂಜಿ ಪಿಡಾಂಡು ಕೂಡ ಮೂಲೊಂಜಿ ನನೊಂತಿಗೆ ಗರಡಿನುಂಡು ಅಡೆಗೊಂಜಿ ಪೊಂಡ ಮುಗಿಂಡು ಮಧ್ಯಾಹ್ನ ಒಂಜರೆ ಆಪುಂಡು ಮತಾನಗ ಅಂಚ ಇನಿ ರಜೆ ಇಜ್ಜನ ಕೋಡೆ ರಜೆ ಇತ್ತಂಡು ಆಫೀಸ್ದ ಲೆಕ್ಕಡು ಇನಿ ರಜೆ ಮಂತನ ನಮ್ಮ ಬರಬಾಗ ನಮ್ಮ ರಜೆ ಅಂತ ಜನ ಇಂಚಲ್ಲ ಸಂಚ ಅನಿತೆ ಗಂಜಿಗ ಬಿಡು ಪೋಪೇನ ದಾದತ್ತ ಒಂದು ಮರಿಯಲ್ಲತ್ತು ಅರೆಗಾಲ ಚಳಿಗಾಲ ಬತ್ತೊಂದು ಬಟ್ ಉಂಬೂರು ಉಂಡು ತೋಟಡು ಬುಕ್ಕ ಆ ತೋಟಡು ಮತ್ತೆ ನಗರ ಬತ್ತಜಿ ಬಟ್ ಪೊಡಿಗೆ ಹಾಕೊಂಡು ಏನು ಓಪೇನಿ ಪ್ಲಾಜಾ ಪ್ಯಾಂಟ್ಲ ಬಾರ್ದನ ಅವು ರಾಜು ಬೊಡ್ತಲೋಕ ಜಿಂಕ್ ಒಂದು ಲೆಗ್ಗಿನ ಬಾಂಡ ಮಿತ್ತು ಬರ್ತುಜಿ ಅಂತಿದ್ದಾರೆ ಪೋಪೇನ ಹಲೋ ಗಾಯ ಸಿಂಗ್ಲ ಪೂಜೆ ಮತ್ತು ಅದು ಬತ್ತ ತಾರೆ ಪೂಜೆದು ಕಟ್ಟದೆ ಬರ ಸರ್ಪ್ಲೆ ಕಂಡು ಅಂಟ್ಲ ಶೆಕೆ ಒಂದುಂಡು ಮುಂಚೆ ವನಸ್ ಮನ್ಪಗ ಬಂದು ಸೊ ಅದೇ ಟೊಮೆಟೊ ಸಾರು ಪಪ್ಪಡ ಬುಕ್ಕ ಮುಂಚಿಕಾಯ್ತನು ಇತ್ತುಂಡು ನನ್ನ ಇಟ್ಟದಲ್ಲ ಸ್ಪೆಷಲ್ ಮನ್ಪುನ ಸೊ ಉಂಡುದು ಬರೀತ ಇಲ್ಲದ ಅಲ್ಬರ್ ಪೂಜೆಗೆ ನೀ ಪರಿಜ್ಜಿ ಬರೀತ ಇಲ್ಲದ ಆಣೂರಿಲ್ಲಿ ಮಿಷುಂದು ಅಲ್ಲೆಲ್ಲ ಪಾರುಂಡು ಬುಕ್ಕ ಪತ್ತ ಬರ್ರೆ ಕೋರಿ ಮತ್ತು ನೋಡು ಬಡಾಪುಂಡು ರೆಡ್ಡರಂಡು ಪೂಜಾನಾಗ 1:45 ಮುಂಚ ಉಂಡುದು ಮೆಲ್ಲ ಬಿದ್ದಾಡ್ನು ತೀರ್ಥ ಗುದ್ದನ್ ನೈಕ ಏನು ಬಕ್ಕ ಬಿದ್ದಿಲ್ಲದೆ ಸಾಮಾನು ಮತ್ತು ಬತ್ತಾತ್ತ ಕೋರಿಲ ಬತ್ತಾತ್ತ ಕೋರಿ ಕಜ್ಪ ಒಂದೊಂದು ಕಬ್ಬಬ್ಬಗೆ ಜೋಡ್ತಿತ್ತೆ ಬುಕ್ಕ ಅಂದು ಗದ ಬಂಡ ಕಜ್ಜುಪುಲ ಸೊಕ್ಕದ ಬೇಯೊಂದು ಕಜ್ಜುಪುರ ಆಯ್ದು ಕಣಕ್ಕೆ ತೋರಿಸ್ಪಾವೆ ಎಂಚ ತಂಡು ಪಂದು ಓಕೆ ಒಂದು ಅದನ್ನ ಎಂತೋಯ್ತೆ ಯಾನು ಪಚ್ಚೆ ಕಜ್ಜು ಕೂರ್ಮ ಮನ್ಕೊಡು ಎಂತೋಯ್ತೆ ಆ ತೋರ್ದನ ಪಂಡೇರು ಇಲ್ಲಾರ್ದಾಗ್ಲು ಒಚ್ಚಿ ಅವು ಚಪ್ಪೆ ಹಾಕೊಂಡು ಮಾಂಸ ಕಜ್ಜು ಪೇಪಲ ಖಾರನೇ ಅವಡೊಂದು ಸೊ ಈಕದು ವೆಜ್ಜಲ್ಲ ಕಾಯಿ ಮುಂಚಿ ಪಾಡ್ನ ಒಡೆಗ್ಲು ಎತ್ತುಜಿ ಏನೋ ಒಂಜಿ 2 ಸರ್ತಿ ಮಂತಿತ್ತೆ ಚೂರು ಚಪ್ಪೆ ಹಾಕೊಂಡು ಪಂಡ ಐಟಮ್ ಮನ್ಪುನ ರೀತಿಟ್ಟು ಮನ್ಪೊಡವು ಎಂಕ್ಲ ಈ ಯೂಟ್ಯೂಬ್ ತೂವೊಂದು ಮನ್ಪುನ ಅಂಚ ಶೋಕಾದಿತ್ತಂದ್ರೆ ಬಟ್ ಚಪ್ಪೆ ಆತಿತ್ತಂಡು ಪಂಡ ಎಂಕಲ ಖಾರ ಜಾಸ್ತಿ ತಿನ್ಪುನವ ಚಿಕನ್ ಎಂಕ್ಲ ಪುಳಿ ಮುಂಚೆ ಜಾಸ್ತಿ ಅನ್ನಂಗ ಪಂಡ ಎಂಕ್ಲ ಖಾರ ಜಾಸ್ತಿ ಸಂಚದು ಖಾರ ತಿಂದು ಒಂದು ಚಪ್ಪೆ ಅಂದು ಹಾಕೊಂಡು ಕೆಲ ಫಂಕ್ಷನ್ ಮತ್ತು ಶೋಕ್ ಮನ್ಪೇರು ಅಂಚ ಮತ್ತು ಇತ್ತೆ ಕಜ್ಜಿ ಮತ್ತು ಆಯ್ಬಕ್ಕೆ ಅಂತ ತೋರಿಸ್ಬೋದು ಎಂಕ್ಲಿಗೆ ಸುಕ್ಕ ರೆಡಿ ಅಂಡು ಏನೋ ಒಂತೇನೆ ಮಂತದ ಸುಕ್ಕ ಸರಿ ಅಂತೆ ದೀಪಾವಳಿಗೆ ಎತ್ತು ಬಡ ಆತಿ ಮಂತದ್ನ ಪಂಡ ಒಂಜಿ ಪಡ್ತಾರೆ ಮುಗಿಯುಂದು ಚೂರು ಮಂತನ ಒಕ್ಕ ಮಲ್ಪ ಅಂದುಂಡು ಸಾರು ಒಂದೇ ಪುಳಿ ಮುಂಚಿ ಮಂತದೆ ಒಂದು ಸುಮಾರುಂಡು ಹೇಗಾಯ್ತು ನಾ ಫ್ರೆಶ್ ಮತ್ತು ಆದಾಂಡು ನನ್ನ ದೀಪಾವಳಿ ಸೆಲೆಬ್ರೇಟ್ ಮಂಡು ದಾಲೆಜ್ಜು ಮಲ್ಲ ಅಂಡ ನಮಕು ಖುಷಿ ಹಬ್ಬನ ನೆಟ್ಟು ಚಿಬಿಲೆ ಬರ್ತದೆ ಆಯ್ತಾ ಚಿಬಿಲೆ ಬತ್ತಕ ಅಂತ ಬಂದಾಗ ಜಡಿ ಒಳ್ಳ ಬತ್ತಂಡು ದೀಪಾವಳಿದ ಬದಲು ಬರ್ಸಾವಳಿ ಆತಂಡು ಅದ ಅನ್ಪುನ ಸೊ ಅಮ್ಮನಗ್ಲ ಪಾತೆರ ಏಪಲ ಮಾತೆಲ್ಲ ಕೇಂದ್ರ ಅಲ್ಲಿ ಕೋಡೆ ದೀಪಾವಳಿ ಇತ್ತು ಆನಿ ಕೋಡೆನೇ ದೀಪ ಬತ್ತದುಂಡ ಪೂರ ಆತು ಇನಿ ಇತ್ತಲೆ ಪಟಾಕಿ ಉಂಡು ಕರಿ ವರ್ಷದ ಇನ್ನು ಪಡಪುಜಿ ಅಮ್ಮ ಬಂಡೇರು
ಪಂಡ ಪಟಾಕಿ ಇಜ್ಜಂದು ನಿಂತಿದ್ದಾನೆ ಪರಂಪ ಆಪುಜ ಬಂದು ಸೊಂಚದ ಒಳ್ಳೆ ಉಂಟು ಮಂಗೇರು ಬನ್ನ ಪಡಂಪಾಗ ಬಂದು ಎಂಕ ಕೊಂತದಲ್ಲಿ ಪೇಟೆಗೆ ಓದಿತ್ತೇನು ಪಟಾಕಿ ಕಾಸ್ಲಿ ಇತ್ತಂದು ಅಲ್ಲ ಸುಂದರ ಪಟಾಕಿ ಇದು ಅನ್ನತ್ತು ಬಟ್ ಎಂತ ತಂಜಿ ಒಕ್ಕ ಕೋರಿಗೊಂತದು ಸುಕ್ಕ ಕಬಾಬ್ ಪುಳಿ ಮುಂಚಿಂದ ಕನ್ನೆಗೆ ಐಕಲ ನೆರಡೆ ದಿಕ್ಕಂದು ದಾಯಿಗೆ ಮುಜ್ಜಿ ಬಗ್ಗೆ ಮುಂಜಿ ಪುಳಿ ಮುಂಚಿ ಮಲ್ತಂದ ಮುಗಿತ್ತಂದ ಅಂದು ಪಂಡಾಕ್ಲಿದು ಒಟ್ರಾಸಿ ಮಲ್ಪ ನಾವು ಮತ್ತೆ ಇಷ್ಟನೇ ಆಪುಜಿ ಬಟ್ ಇಂಕ್ಲದೆಲ್ಲ ಏಪಲ ಮನ್ಪುಜಿ ಅಪ್ರೂಪಗೊಂಡು ನಾ ಕಬಾಬ್ ಅವರ ಬತ್ತಿ ಬಿಕ್ಕ ಬೊಕ ಎಂಕ್ಲ ಸುಕ್ಕ ಪುರ ಮಂತೆ ಇಜ್ಜಂಡು ಕಬಾಬ್ ಅಂಡ್ಲ ಇತ್ತು ಅವರ ಒಂಜಿ 2 ಸೆಟ್ ಮಂತಂದು ಅಂಚ ಇತ್ತೆ ಚಿಬಿಳಿ ಬತ್ತಾವಡು ನಾ ಜಡಿ ಬೊಳ್ಳ ಬರೋನಂದು ಒಂಜಿ ಬೊಳ್ಳ ಬತ್ತದು ಗೂಡು ಇತ್ತೆ ಕೂಡ ಬೊಳ್ಳ ಬರೋನಂದು ನಿಜ ಇದು ದಾದ ಹಣ್ಣು ಗೊತ್ತಾಗಿದ್ದು ಎಲ್ಲ ತುಳಸಿ ಕಟ್ಟೆ ತೆರ್ಕ ಕೊತ್ತಾವಡು ಅಂತ ಆಪುಜ ಇಚ್ಚೆ ಹೆಂಗೆ ಕೋಡಿನ ಗೊತ್ತಾದಂಡ ಅಮ್ಮಂಚ ಅನ್ನಂಡ ಪಾಡ್ಯದಾನಿ ಗೊತ್ತಾಗ ದೀಪ ಅಂದು ಬಟ್ ಪಾಡ್ಯದಾನಿ ಬರ್ತಾನೆ ಅಂಡೆ ಅಮ್ಮನ ಪಾತ್ರೆ ಅಂತ ಏನರ ಬಂದಿತ್ತು ಕೋಡಿನಿ ಗೊತ್ತಾವಡಂಡು ಶೇ ಸೊ ನನ್ನ ದಾಲ ಅಂತರ ಬುಜಿ ಬರ್ಸ ಬೊಂಡ ಮಿನಿ ಕೊತ್ತದಿತ್ತು ನಾ ಬೊಡ್ ಜಂಡ ಮುಂಡು ಅಲ್ಲ ಜಪ್ಪು ಉಂಡಕ ಓ ಅಲ್ಲ ಚಿಪ್ಪೆ ತಿಕ್ಕೊಂಡಿಲ್ಲ ಹಾಂ ಅಲ್ಪ ಮೆಲ್ಲ ಕೊತ್ತದಿತ್ತು ಗೊತ್ತದ ಅದನ್ನು ಅದೇ ಬೊಕ್ಕ ಗಮ್ಮತ್ತು ತಿನ್ಪುನ ತಿಳ್ಪುನ ಅದೇ ಯಾಕಂದ್ರೆ ದೇವರ ನಡೆ ಪೋಯಿನ ಒಂಜಿ ಸರಿ ಕಟ್ಟ ಅಂಡು ಬಂಡ ಪಗ ಬರ್ಸ ಆಗ್ತದೆ ಒಂಜಿ ಖುಷಿ ಯಾಕಂದ್ರೆ ಬರ್ಸ ಆಗ್ತದೆ ಒಂಜಿ ನಮೂನೆ ಆಯ್ತು ಅದು ಉಂಬುರ್ಲ ಒಕ್ಕ ಚೋರ್ಲ ಒಂಜಿ ನಮೂನೆ ಆಯ್ತು ಒಂಜಿ ದಾಲ ವಿಘ್ನೇಜ್ಜನೆ ಆಂಡು ಬೊಕ್ಕ ಇತ್ತೆ ಒಂಜಿ ದೀಪಾವಳಿ ಒಂಜಿ ದೀಪ ಬತ್ತದನ್ನ ಸೆಲೆಬ್ರೇಟ್ ಮನ್ಪುಡು ಅವಳು ಆಪುಜಿ ದಾದ ಮನ್ಪುಡು ಎನ್ನ ಬ್ಯಾಡ್ ಲಕ್ ಅತ್ತು ಅದನ್ನ ಈಗ ಅದನ್ನ ದೇವರೆಗ್ಲ ಇನ್ನು ದೀಪ ಬತ್ತಪ್ಪ ಮಿಸ್ಟೇಕ್ ಸಿಕ್ಕೋದು ವರುಣ ದೇವರೆಗ್ಲ ಅಂಚ ತೂಕ ಬರ್ಸ ಬಂಡ ಒಕ್ಕವಿನಿ ಕೊತ್ತ ದೀಪನ ಜಂಡೆ ಗಾಯ್ಸ್ ಬರ್ಸ ಬುಡ್ಪುನ ಅಂದಾಜಿ ತೋಜಿ ಸೊ ಕೊತ್ತದ ದೀಪ ಆತಲೆ ಕಾಳೆಲ್ಲ ಬರೋಂದುಂಡು ಮಿನಿ ಆಪುಂಡು ಒಂಜಿ ದೀಪ ಈತೆ ಬತ್ತದ ಈತ ನಾನು ಬರ್ಸಾತ ಓಡೆ ಬತ್ತಪ್ಪ ಬಬ್ಲೆ ಪಾ ಇತ್ತೆ ಶೋಕ್ ಪೊತ್ತುಂಡು ವಾವ್ ಮತ್ತು ಈಗ ದೀಪಾವಳಿ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು ಮಸ್ತ್ ಲೇಟ್ ಆದ ಬರುವೆ ನಾವು ಬಟ್ ಲೇಟ್ ಆದ ವಿಷಯ ತಲುಪಲಿಲ್ಲ ಸೊ ನೀಂಜಿ ಮುಂಚಿನ ಪರಿಕಟ್ಟು ದೀಪಾವಳಿ ಆಚರಣೆ ಅಂತರಾಗಿ ಪಂಡ ದೀಪ ಪೊತ್ತ ಬನೇಡು ಬಾಕಿದ ಮತದಾರ ಅಡ್ಡಿಜ್ಜಿ ಪೊರ್ಲೋಡ ಕಂಡು ಅಂತ ನನ್ನ ವನಸು ಮನ್ಕು ಪಂಡ ಕಬಾಬ್ ಮಾತ ಮರೆತು ದೀಪೆ ಚೆನ್ನಾಗಿ ಕಬಾಬ್ ಲಾವಡಕ್ಕೆ ಮನೆಗೆ ಮುಂಚಿನ ಮುಖ ಚಿಪ್ಪುನ ದೀಪಾವಳಿ ವರ್ಷದ ಮುಗಿತಿಲ್ಲ ಅಂಡು ಇವತ್ತು ಬೇಗ ಪರ್ಬ ಬರ್ತಾನೆ ಇವತ್ತು ಬೇಗ ಪರ್ಬ ಬೋದು ಈ ವರ್ಷ ಹೆಂಚಿನ ಮಾಡಿ ಈ ವರ್ಷ ಫುಲ್ ಬರ್ತಾನೆ ನಾನು ಇದರಲ್ಲಿ ಫೋಟೋಸ್ ಹಾಕಿ ಎಲ್ಲ ಕರಿ ವರ್ಷಗಳ ಜಾಲಿ ಬಂದಿತ್ತು ನಾನು ನನಗೆ ಅಕ್ಕ ಮಾತ ಆಯ್ತು ಕೆಲವು ಜಗಳ ಆಗ್ತಿತ್ತು ಎನ್ನೋ ಅಕ್ಕನವಳ ಸೊ ಈ ಸರ್ತಿ ಮೀಡಿಯಂ ಬರ್ರ ಅಂತಿತ್ತೆ ಬರ್ತಿದ್ದೆ ಮಂಜು ಅಂಜ ಮತ್ತೆ ಈಗ ಒಂದ್ಸಗೆ ಹ್ಯಾಪಿ ದೀಪಾವಳಿ ಕರಿದಿಪ್ಪುಡು ಮಸ್ತ್ ಲೇಟ್ ಆಗಿ ಬರ್ತಿದ್ದು ಸಾರಿ ಹೀಗೆ ನಮ್ಮ ಕಬಾಬ್ ರೆಡಿ ಅಂಡು ಮಸ್ತ್ ಮಲ್ಲ ಪೀಸ್ ಮಂತದಿರಿ ಅನೇ ಚಿಲ್ಲಿ ಪೀಸ್ ಮಂತ್ಲೆ ಬಂತನ ಅಕಲು ಮಲ್ಲ ಪೀಸಿ ಮಂತದಿರಿ ಹಿಂಗೆ ಫ್ರೆಶ್ ಇತ್ತಂಡದ ಸೊ ಅವನು ಬಂಡೇರು ಆ ಒಂದು ಬಂಡತ್ತೂನಾಗ ಇಗ್ಲಾಡ್ವತ್ತೂನಾಗ ಇತ್ತು ಮಲ್ಲ ಪೀಸ್ ಇತ್ತಂಡು ಕುಲಾಯಿ ಕುಂಬು ಮರತ್ತೆಲ್ಲ ಕೈಪುಂಡು ಐಕ್ ಇಂಗೆ ಇಷ್ಟ ಬಜಿತಿತ್ತು ಮಲ್ಲ ಪೀಸ್ ಫಂಕ್ಷನ್ ಲತಿ ಈಗ ಹೋಟೆಲ್ ಕೆಲವು ಮಲ್ಲ ಪೀಸ್ ಕೊರ್ಪೇರು ಅವು ಎಡ್ಡ ಬಜಿ ಚಿಲ್ಲಿ ಪೀಸ್ ಮಂತ್ ತಿಂದ್ರೆ ನನಗೆ ಸೋಕು ಇಂಕ ಚೋಕಾದಂಡ ಪಲ್ಲೆ ಇನ್ನಿತ್ತ ಎನ್ನ ಅಡಿಗೆ ತುವೇರಗ ಟೇಸ್ಟ್ ಅಂತಂದ್ರೆ ಅವಾಗ ತುವೇರಗ ಚೋಕೋಚು ನಾನು ಪಲ್ಲೆ ಟೇಸ್ಟ್ ದ ನಮ್ಮ ಬಂತೀರಿ ಗೈಸ್ ಫಸ್ಟಿಗೆ ನಮ್ಮ ದೀಪಾವಳಿಗೆ ನಮ್ಮ ಮಾಮೂಲಿದಾದ ಮನ್ಪ ಅವೇನೇ ತಿನ್ಪುನ ನಮ್ಮ ಟ್ರೆಡಿಷ್ನಲ್ ಫುಡ್ ಬಜ್ಜಿಲು ಬುಕ್ಕ ಒಂದು ಭಾರತ ಬಂದದ ರಸಾಯನ